ಉತ್ತಮಾಯನ ಬಾಲಭಾಸ್ಕರೇ ಉತ್ತಮ ಜಲಪೋದು ಉರಿಪೋದು ಸಿರಿಬರ್ಪರೆಚ್ಚಿನಗಳಿಗೆ ಕಾಡೇ ಕತ್ತಲಾದ ಊರು ಬೊಲ್ಪಾಪಿನ ಪೊರ್ತು ಸಮಯ ಸಂದರ್ಭ ಮುಹೂರ್ತ ರಾಪಿನ ಪಕ್ಕಿ ಪರಪುನ ಬಿಜಿನಿ ರಡ್ಡಕಾರದ ಮಾಣಿ ನಾಲ್ಕಾರದ ಪ್ರಾಣಿ ಸಂಚಾರ ಚೆರುಕುದಂಚಿನಗಳಿಗೆ ಎಡ್ಡೆ ಮುಹೂರ್ತ ಎಡ್ಡೆಗಳಿಗೆ ಶೇಷಾರಾಶಿ ಗೋಧೂಳಿ ಮೂರ್ತರು ಕುಲ ಕೋಟಿ ಕುಟುಂಬ ಪತ್ತತ್ತು ಜೋಕುಲು ಪತ್ತು ಮುತ್ತದ ಭಾಷೆನ ಪತ್ತೊಂದು ದಾರದ ಸೀರ ಕಂತು ಎನನಮದುಮಾನ ರೂಪ ಮಲ್ತದು ರಾಜ್ಯನಿಕುಳು ದಿಬ್ಬಾಣಾಯನಂಚಿನ ಪೊರ್ತು ಆಕಾಶ ಮುಖೇನ ಮಾಯಂಚಿನ ದೈವನು ಮೂಜೆ ಕಣ್ಣ ಮುಖ್ಯಚ್ಚನ ಮಿತ್ತು ಎಲ್ಪ ಕಾಲದ ಮಾಯಾ ಏಲು ಕಾಲದ ಮಾಣಿ ನಿಕ್ಕಲೆಕ್ಕನೆ ಅಪ್ಪೆ ಬೈತಿ ಬಾರಳಕ ಮುಕ್ಕಾಲ ಮೂಜಿಗಲಿಗಡು ಜಗತ್ತಿಗೆ ಪಾರಾಯಣ ಮತ್ತಿಚ್ಚಿನ ಈ ಪೊರ್ತುಗಲಿಗಡು ಮಿತ್ತು ಸ್ವಾಮಿನ ಒಂದಾನ ಮಲ್ತೊಂಡ ಯಾನು ತಿತ್ತ ಭೂಮಿನ ಒಂದಾನ ಮಲ್ತೊಂಡ ಜಗತ್ತಿನೇ ಕಾತೊಂದು ಜಲತೂದು ನೆಲ ಬರ್ಪಿನ ಅಪ್ಪೆ ಉಳ್ಳಾದಿನ ಕಟಕ್ಷಣ ಮಣಿಪಂದಿನ ಮನ್ನಡ ನಾಗದೇವರ ಚಿತ್ತನು ಮಡಮಾಡಿಕೆ ಮಲ್ತೊಂದು ಎತ್ತರಗಿರಿ ಏರಿಕದ ಮನ್ನಡ ಅಧಿಕಾರ ಬರ್ತದ ಮತ್ತಿನ ಮಹಾಗಣಪತಿ ಮಹಾಲಿಂಗೇಶ್ವರ ದೇವರ ಧರ್ಮಚಿತ್ತದ ಪಾದದ ಧರ್ಮತ್ತಿನ ಮಣ್ಣ ಪುಣ್ಯತ್ತಿನ ಸ್ಥಳ ಬೆರ್ഞ്ഞಮಾರ ದೈವದ ಕಟಾಕ್ಷಣ ಮೂವೆರು ಬೈದಿರಿ ಐವೇರು ಕಾರಿಕರ ಧರ್ಮಚಿತ್ತಗು ಧರ್ಮತನು ಉಂಡೆ ಜಾಗಡ ಸಾರಮಣಿ ದೈವಲ್ಲ ಸಾರೆತ್ತಿನ ಹಿರಿಯಾಕಲ ನಾಮೇಶ ಮಣ್ಣದರು ನೊಣ ಬರ್ತಂಡೆ ಎನ್ನ ಕುಲಕೋಟಿ ಕುಟುಂಬ ಆರಾಧನೆ ಮಲ್ತ ಮತ್ತೆ ನೆಚ್ಚಿನ ಕುಟುಂಬದ ನಾಗದೇವರಿಗಳ ಇನಮುಲ್ಲ ಸತ್ಯಗಳ ಪರಿವಾರ ಶಕ್ತಿಗಳ ಧರ್ಮಲ ಹಿರಿಯಾಕಲ ಧರ್ಮ ಎನ್ನ ಪಾಪದ ಸಂತಾದರು ನೋಡು ಬುದ್ಧಿ ಹೊತ್ತು ಹಿರಿಯ ಅಮೃತ ವಾಕ್ಯದ ಬದುಕು ಎನ್ನ ಪಾಪದ ಸಂತಾನ ಭಕ್ತಿಗೆ ಮೆಚ್ಚೊಂದು ಕುಂಟಾಲ ಕಿರಣಾನ ಬೆಟ್ಟು ಗಂಗಾಮದ ಬಗೆ ಕಾಂತು ಬೈತನ ಧರ್ಮಗು ಮೆಚ್ಚದು ಸತ್ಯ ಸಾನ್ನಿಧ್ಯದ ಉಳ್ಳಾದಿನ ಧರ್ಮಜಿತ್ತದ ಸತ್ಯ ಮಂತ್ರ ಜಾವನ ಪುರಪುಣ ದಾನ ಯೋಗದ ಕುಟುಂಬ ಕುಲನ್ನಾಂಡಲ ಭಾಗ್ಯದ ದೈವ ಯಾನು ಯೋಗಲ್ಲ ಭಾಗ್ಯಲ್ಲ ಕೂಡು ಕುಟುಂಬ ಒಡ ನಾಟಿಡು ದೀದು ಈ ಧರ್ಮ ಚಾವರದ ಮನ್ನಡು ಸತ್ಯ ಸಾನ್ನಿಧ್ಯದ ಸತ್ಯ ಮಂತ್ರ ಜಾವದಿನೇ ಉಂಡು ಮಲ್ಪುಡು ಕಂಪನೆಚ್ಚಿನ ಅಪೇಕ್ಷೆಗಳಿದ್ದರು ಅವಗಾಂಡ ಈ ಪರ್ತು ಕಲಿಗಡು ಬಣದ ಬೈದಿನ ಭಕ್ತಿರು ಕಮ್ಮಿಯಾದು ಪಿರಣಂತಿ ಹಣದ ಬೈದಿನ ಭಕ್ತಿರು ಹೆಚ್ಚಾದು ಪಿರಿ ರಾಜ್ಯದ ಕಲೋಕುಲ ದೈವಾದ ಕೊಡಿಯಡುಕಲ ಹೋದುಂ ತುಂಡ ಅಕಲಕಲ ಕಂಟೆಲ್ಲ ಕರಮಣಿ ಮೂಕುದ ಮುತ್ತೇಶನ ಮುತ್ತುದ ಮಾಮುವರಿ ಪಿರದು ಏಕ ವೈದ್ಯರು ರಾಜ್ಯ ಕೋಡಿನ ಕಲುಟ್ಟು ದೈವಾದ ಕೊರಿಟ್ಟು ಕೋಡಿನಂಚಿನ ಬರ್ತರು ಯಾರು ಸುಮೂರ್ತುಡೆ ರಾಜಕೊಂಡಾನ್ನ ಧರ್ಮತ್ತಿ ಮುಕ್ಕಲ್ಲರ ಅಣ್ಣಪಿಂಡ ಬ್ರಹ್ಮಾಂಡ ತ್ರಿತೈಗ ದೋಪರ ಕಲಿಯುಗದ ಕಾಲವನ್ನು ತುಳುನಾಡ ಭೂಮಿ ಪರಶುರಾಮನ ಶಿಷ್ಟಿ ಹಿಂದೂ ಧರ್ಮದ ಪಾಲಿ ನಾలుಗಂಗ ತನುಮದ್ದ ತಿರುಗಿದ ಪೊಂಡಲ ಘಟ್ಟದ ಬರಿಡಿದ ಸಮುದ್ರ ಪರಿಮಟ್ಟ ಉತ್ತಮಾಯನ ಕುಲ ಶ್ರೇಷ್ಠಡು ಬ್ರಾಹ್ಮಣ ಕುಲಗೆ ನೂಲು ಪಾಲಿಡು ಬ್ರಹ್ಮ ವಂಶುಡು ನಿಕ್ಕಲ ಮಿತ್ತ ಪ್ರೀತಿ ಜನ ಮಿತ್ತು ಭಕ್ತಿ ದೀಕ್ಷ ಪರಮ ಪೂಜ್ಯರಿಗೆ ನೂಲು ಪಾಲಿಡು ಲಂಕ ಸಮತರಿಕನ ಅಪಗಂಡ ಬತದ ಇತ್ಯರ್ನಾಂಡಲ ಲೆತ್ತದ ವರಿಯರ ಬಲ್ಲಿ ಪಂಚಿನ ಉಪದೇಶ ಶಾಸ್ತ್ರವು ತಪ್ಪರ ಬಲ್ಲಿಗೆ ಕಟ್ಟೆನು ತುಂಬು ಮಲ್ಪರ ಬಲ್ಲಿ ಅಪಗಂಡ ನೂಲು ಪಾಡು ಬ್ರಹ್ಮೋತ್ಸವ ವಿಚಾರ ಏರುಗುಲ್ಲಿರಿ ಅವಡು ಧರ್ಮ ಚಾವರಿ ಮನ್ನುಡು ಸರ್ವಾಧಿಕಾರ ಮಲ್ತಿನ ಸ್ಥಾನಮಾನನು ಲೆತ್ತುಕೊಂಡಾಡು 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 ಪ್ರತೀಕವಾದಿ ಇರಲವಲ್ಲಿರ ನೂಲು ಪಾಡು ಬ್ರಹ್ಮೋತ್ಸವ ಅವಡು ಅಕಲಕಲ ಸ್ಥಾನಮಾನ ಗಾಪನೆಂಚಿನ ಕಾರ್ಯಭಾಗ ಜಪ್ಪರಿಂಜ ಕಡೆಗಂಟು ಬಿತ್ತರಿಂಜ ಬರಿ ನಟ್ಸಿಲ್ಲ ನಾಲು ಬರಿಕೆ ಬರಿಪರೆಂಚಿನ ತೀರ್ಮಾನ ಅಪಗಾಂಡ ಏನೆತ್ತಾದಿನೊಂದು ಧರ್ಮ ಕಾರ್ಯಾರ್ಥಡು ಜೈನ ಮನಸ್ತನುಡು ಬೂಡುಡುತ್ತಿನ ಕರ್ತುಲ್ಲೆಲ್ಲ ಉಲ್ಲೇರಾ ಜೈನ ಮನಸ್ತನ ಸರಿಕನ ಗುಂಜು ಗುತ್ತು ರಡ್ಡು ಗುತ್ತು ಮೂಜು ಗುತ್ತು ನಾಲು ಗುತ್ತು ಪತ್ತು ಪದಿನಾಜು ಗುತ್ತು ಗುತ್ತಾಕಿನ ಕಡಿಕೋಡಿ ಕಮ್ಮಕು ಕಟ್ಟುಂಚಿನ ವಜ್ರದ ಕಟ್ಟು ಬಂಟಸ್ತಿಗದ ಮರ್ಯಾದೆ ಒಕ್ಕೆತ್ತಿರು ಬಣ್ಣ ತೀರ್ಮಾನ ಏರುವುಲ್ಲಿರನಂತ ನಾಲು ಗುತ್ತುರುದು ಮಕ್ಕದ ಮಾಮರ್ದು ಏನರ್ಥ ಮಲ್ಲ ದೈವಾದ ಕಡಿಪೂಲ ಬತ್ತಿಚ್ಚಿನ ಮಾನವಿರೇ ಎಲ್ಲ ಬಲ್ಲರಾ ಬರ್ಕೆನಾ ಕಲ್ಲರ ಬರ್ಕೆದ ವಾಮತ್ತಿನ ಲಿತ್ತುಲುಂಟುಂಡೆ ಅರಜಾತಿ ಪರಜಾತಿ ಮೊಯ್ಲಿ ಮೂಲಿ ಸಪಲೆ ಭಗವತಿ ಸಂಸಾರ ವಿಶ್ವಕರ್ಮ ಬೆಂಚಿನ ವಿಜ್ಞಾನಕಾರತ್ತನ ಲಿತ್ತುಲುಂಟುಂಡೆ ತಮ್ಮತ್ತೆರ ಕುಟುಂಬತ್ತನ ಲಿತ್ತುಲುಂಟುಂಡೆ ಜೋಗಿ ಬಿರಿಶರತ್ತನ ಲಿತ್ತುಲುಂಟುಂಡೆ ಪಂಚವರ್ಣ ಪಂಚಾಧಿಕತ್ತನ ಲಿತ್ತುಲುಂಟುಂಡೆ ಮೋಹದ ಮುಗವೀರ ಸಂಸಾರತ್ತನ ಲಿತ್ತುಲುಂಟುಂಡೆ ರಾಜ ಕೂಡಿನ ಕಲುಟು ದೈವಾದ ಕೊರಿಟ್ಟು ಉಂಡಾಯನಂಚಿನ ಪೊರ್ತುಲು ತಾನು ಕೇನುವೆ ಇಂಚ ದೂರದ ಬಿನ್ನಿರಡು ಅತ್ತಿರಣ ಪೊತ್ತಿರಡು ಲೆತ್ತಿವಾರ ಮಲ್ಪರಂಡ ಕುರುಪೋಡು ಮಾತ ಇವಾರ ಮಲ್ತನ ಮರಕನ ಮುಕ್ಕಲ್ದಾರ ಸ್ವಾಮೆಪ್ಪ ಸತ್ಯ ಮಂತ್ರ ಜಾವದ ಊರುಗು ಅರಸಂದಾಂಡಲ ಅಪ್ಪೇ ಬಾಲೆನೆ ಅಪ್ಪೆ ತನ್ನ ಬಾಲೆನ ಅರಸುಂದು ಲೆಪ್ಪುಜಿ ಶಾಸ್ತ್ರ ಮನ್ಪುಡು ಅಂಚನಂಕ್ ಅಪಗಾಂಡ ಅತ್ತೆರು ಪತ್ತೆರು ಪನ್ಪಿನ ಭಾವನೆ ಮಾನವ ಕುಲಕ್ಕೂ ಮಾತ್ರ ಮಾಯೋಗು ದಾಲಜ್ಜಿ. ಸರ್ವ ಸಾನ್ನಿಧ್ಯಡು ಜಾತಿ ನೀತಿಗೆ ಒಲಿತಿನ ದೈವಲ ತಾನತ್ತು ಜಾತಿ ನೀತಿದ ಕಟ್ಟನ ಬತ್ತೊಂದು ಮಾನವೆ ಪೋಯನ್ನಂಡ ಆಯಾಗ ಮಾನವ ಕುಲ ಅಂದೆ ಮನಿಪಿರತ್ತೊಂದು ಮಾಯ ಕುಲ ಅಂದ ಮನಪುಜಿ. ಅಪಗಣ ರಾಜ ಕೂಡಿನ ಕರುಟೂ ದೈವಾದ ಕುಡೆಟ್ಟು ಕೂಡಿನಂಚಿನ ಮಾತ ಸರ್ವ ಭಕ್ತಿರು ನಿನ್ನ ಬಾಲಲೇ ಮನಿಪಿರಂಚಿನ ರಾಜ ಕೂಡಿನ ಕಲುಟು ದೈವಾದ ಕೊಡಿಯಿಟ್ಟು ಸತ್ಯ ಸಾನ್ನಿಧ್ಯಡು ಅಪ್ಪೆಲ ಕತ್ತಿರ ಸತ್ಯ ಮಂತ್ರ ಜಾವದ ತಾನು ಉಂಡಾಯನಂಚಿನ ಪುರ್ತುಡು ಸರ್ವ ಸರ್ವಿರಲಾಲೆತ್ತುಕೊಂಡಾಡುಂಡ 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 ಕಲ್ಲರ ಧರ್ಮ ಚಾವಡ ಮಣ್ಣಲ್ಲಿ ಅಪಗಾಂಡ ಈ ಧರ್ಮ ಚಾವಡದ ಮಣ್ಣಡು ಆಪಿನಂಚಿನ ಕಾರಬಗಾದೇವಿ ಮೆಚ್ಚುಲಕ ಮಣ್ಣ ಗಾಪಿಲಕ ಮಾಯ ಮೆರಪೌಂದು ಪೋಡುವ ಮೂಡಾಯಿಡು ಮಂಜುನಾಥ ಸ್ವಾಮಿ ಬಂಡಾಯಡಪ್ಪ ಉಳ್ಳಾದಿ ಬಡಕೈಡು ಮಾರಿಕಟ್ಟ ಮಹಾದೇವಿ ತೆಂಟೆದ ಕಟ್ಟೆಡು ಸರ್ವದೇವಿ 4 ಕೋಡಿ ದೇವರೆಗು ಒಂಜು ಬಂಡೋಡು ಸದ್ದೂತರ ಮಲ್ತೊಂದು ಬರುವ ವಿಷತ್ತರ ಮಾತ ಬರೆಪರಂಚನ ದುರಿತ ದುನ್ನೊನ ಮಾತ ಗಂಡ ಗಣಕ್ಲೆಗ್ ಆವಾರ ಮಲ್ತು ಕೊರಲೆಕ್ಕ ಮಾಯನೆ ಮೆರವಂಡೆ ಎಲ್ಲ ಕುಟುಂಬದ ಭಕ್ತಿಗೆ ಮೆಚ್ಚುಂದು ಇರ ಅಮೃತ ವಾಕ್ಯದ ಮದಿಪಗೋ ಈ ಧರ್ಮ ಚಾವರದ ತಾನಮಾನಕ ಭಕ್ತಿ ತೆಂಕಾರದ ಕಟ್ಟಿಂಗ್ ಬಡಕೈಲಾದ ಹುಟ್ಟು ಇಂಚ ಹುಟ್ಟು ಕಟ್ಟದ ಚಾರಿತ್ರ ಓದುತ್ತರ ಮಲ್ಪಡೆ ಮಾಯ ವಿಚಾರ ಕೊಡ್ತಾರ ಕಲ್ಲರ ಸ್ವಾಮಿಪ್ಪ ಸತ್ಯ ಮಂತ್ರ ಜಾವದ ನಿನ್ನ ಹುಟ್ಟು ಕಟ್ಟದ ಚಾರಿತ್ರ್ಯನ ಬಂಡ ಏಲಿ ಇಲ್ಲಿ ಎಡಮ ಬಗಿಲ ಮಾಡುವುದು ಆಕಾಶದ ಮಲ್ಲಿನ ಗೆಂತು ಮಕ್ಕೆ ಅಂದ್ರೆ ಕಡಲ ಪಯ್ಯ ಲತ್ತ ಮುಖ್ಯ ಅಂದ್ರೆ ಕಾಟಕೇನೆ ಗರ್ತ ಮುಖ್ಯ ಅಂದ್ರೆ ಸೇರಿದ ಮಾಲೆ ಓದು ಮುಖದ ಕಡಲ ನೀರು ಚೇತು ಮುಖ್ಯ ಅಂದಪ್ಪ ಭೂಮಿಗಳ ಆಕಾಶಗಳ ಅಂತರಾತ್ಮ ಏರು ಪೇರು ಎತ್ವ ತತ್ವ ಲೋಪ ದೋಷ ಅಡೆ ತಡೆ ಸರಿ ಸಮನ ಎತ್ತು ಕುದ್ಯ ಸತ್ಯ ಸುಳ್ಳು ಬರ್ಪಡ ವಿಚಾರ ಆತ ನಿನ್ನ ಕಟ್ಲೆ ಉಂಡು ಕಟ್ಟನ್ನು ಸಾಂಗ ಬರ್ತಲ್ಲ ಆಮರ್ತಕ್ಕನ ಕಾರಬಗು ನೆಡಮಲ್ತು ಕೊಟ್ಟು ನನಮಿತ್ತು ಕಾಪರ ಕಾರಮಗ ದೇವಿ ಮುಚ್ಚಿಲಕ ಮಂಡ ಕಾಪಲಕ ಮೆರಪಾದು ಕೊರೋನಾ ಪರಪರ ಭಕ್ತಿದ ಕೈ ಅಪಗಂಡ ರಾಜ್ಯ ಕೂಡಿನ ಕಲುಟು ದೈವಾದ ಕುರಿತು ನಿಕ್ಲೇನ ಜನಿಪವಂತ ತಾನಾದು ದಲ್ಲೆಂದ ಮಿತ್ತುಗಾ ಪಿರಂಚನ ಕಾರಬೋಗನು ಸರಿಸಮಾನ ಮಲ್ಪಾದು ಕುರುಡು ಪರಿಪಿರಂಚನ ಕಲ್ಲರ ಸಾರತ್ತಮಲ್ಲ ತೆಂಕಾರಾಜರು ಗುಂಟಾಲ ಮಂಚಿನ ನಡಿಡುಪ್ಪ ಮಂಚಿನ ಗಡಿಗ ಕಂಗಾವಿನ ಬಗ್ಗೆ ಕಾಂತು ಬೈದಾಗ ಭಾರಿನ ಕಷ್ಟ ಬುಲಾಸಲ ಮಸಲು ಪೈರಿಗೆ ನೆತ್ತಾದ ದಿನಕ್ಕೂ ಕಲುವೆರ್ನ ಕಾಟ ಚಾಪುಡು ಸಗಮೆಲ್ಲ ಪಣ್ಣಲೆಗೆ ನಡಕ ಪೋಪಿನೆಕ್ಕ ಮಾನಗು ದುತ್ತನ ಬರ್ಪುಡು ಪೊತ್ತು ಸಮಯ ಸಂದರ್ಭ ಕೂಪಿ ಗಂಗಾವಿನ ಬಗ್ಗೆ ಕೈತು ವೈದ್ಯ ಅಧಿಕಾರ ಮಂತದ ಸಾರತ್ತಮಲ್ಲ ತೆಂಕಾರಾಜರು ದೈವ ಕರುಣ ಪ್ರಂಚಿನ ಉಪದೇಶ ದೇಶ ಭಾಷೆ ತಿರುಗಿದು ಅಪ್ಪಲ ಕತ್ತರ ಸತ್ಯವತ್ತರ ಜಾವದೆ ಅನು ಏನು ನಂಚಿನ ಕಾಲ ಬಂದಾಗ ಐಕ ಬೋಡ ನಂಚಿನ ಜೋಡು ಜೋಡನೆ ಮತ್ತೆ ಗಂಗಾ ಬದಮಗೆ ಕಾಂತು ಬೈದನ ಸರಂಗು ಪಾಂಡಂಚಿನ ಕಾಲ ಆ ಕಾಲುಡು ಗಂಗಾ ಬದಮಗೆ ಕಾಂತು ಬೈದನ ಧರ್ಮನು ಮೆಚ್ಚೊಂಡ ಇರವಾಳು ಇರ್ನಾಲ ಪಟ್ಟకు ಬಂದಾಗ ಎನ್ನಪ್ಪ ಅಧಿಕಾರ ಮಂತಿನಂಚಿನ ಮನದೇವಿರಲ ಗುರುಪಿ ದೇವಿರಲ ಎತ್ತಿರು ಏರಪ್ಪ ಸತ್ಯಮಂತ್ರ ಜಾವದ ಕೋಡ ಮುಟ್ಟ ನಮ ಇರುವೆರು ಅಧಿಕಾರ ಮಂತಿನ ಮೂವರು ಸ್ಥಾನಮಾನುಡುತ್ತ ಗಂಗಾಬದಮಗೆ ಕಾಂತು ಬೈದನ ಧರ್ಮದಿನತ್ತ ಆತನకు ಕರಂಗ ಉಚಿತ ಬಕ್ಕ ಎಂಕುಲು ಇರುವೆರು ಈ ಒತ್ತಾಪ ಗಂಗಾಬದಮಗೆ ಕಾಂತು ಬೈತಿ ನಾಲ್ವರ್ಗು ನಾಲು ದಿಕ್ಕು ದಿಶು ಆಪಿನೆಂಚಿನ ಕಾರಭಾಗ ಮೂರ್ತ ಕಲಿಗೆ ಮಾಯಾ ಪನಿಪನೆಂಚಿನ ತೀರ್ಮಾನ ಮಲ್ತೊಂದು ಬನ್ನಗ ನೆತ್ತಾಪಿನೆಂಚಿನ ಕಾರಭೋಗನು ಸರಿಸಮಾನ ಮಲ್ಪಾದ ಕೊರ್ಲಾ ಪನಿಪನೆಂಚಿನ ಉಪದೇಶನು ದಿವದ ವೈದ್ಯನ ಪೊರ್ತು ಆನಿದ ಕಟ್ಟೆಂಕಿನ ತಗೊಂತು ಎನ್ನ ಮನೆ ದೇವರ ಬತ್ತ ಒಳಗಾತಿರಿ ಮನದೇವರ ಪಾದ ಬತ್ತವೆ ಕೈಯೇರುವೆ ಕಾಣಿಕೆ ದಿಪ್ಪ ರಾಜ್ಯದ ಮಂದಿ ಪುಡವನು ದೈವ ರಾಜ್ಯದ ಮಂದಿ.